ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಯೂಟ್ಯೂಬ್ ಚಾನಲ್. ಎಂಕ್ಲಿತ್ತೆ ದೂರ ಪೋಂದುಲ್ಲ ಪಂಡ ಕೋಡಿಕಲ್லுக்கு ಅವಳು ಶ್ರೀರಾಮ ಮಂದಿರ ಪ್ರತಿಷ್ಠಾಪನೆ ಮಲ್ದೆರು ಅಂಚಾದ ಅಡೆ ಪೋಂದುಲ್ಲ ನಿಕ್ಕಲ್ಲವಲ್ಲೇ ಈ ವಿಡಿಯೋ ತಪ್ಪವೆ ಎಂಚಾತನ್ ಮಂದಿರ ಪಂದು ಮುಲ್ಪ ತೂವೊಲಿ ದ್ವಾರ ದೆತೊಲೆ ಲೈಟಿಂಗ್ ಪಾಡ್ದೆರ್ ಮಸ್ತ್ ಶೋಕ್ ಆತನ್ ಲೈಟಿಂಗ್ ಫುಲ್ ಪಾಡ್ದೆರ್ ಲೈಟಿಂಗ್ ಅಲ್ಪ ಪಂಡ ನೆಟ ಎದುರು ಇಂಚಿನ ಸ್ಟ್ರೇಟ್ ಪೋಂಡ ಪ್ರೋಗ್ರಾಮು ಅಲ್ಪಲ ಲೈಟಿಂಗ್ ಪಾಡ್ದೆರ್ ಮಸ್ತ್ ಶೋಕ್ ಆತನ್ ಲೈಟಿಂಗ್ ಬೊಕ್ಕ ಅಂಚೆನೆ ನೆಕ್ಸ್ಟ್ ದೆಟ್ ಅನ್ ಪಾಡ್ದೆ ಪ್ರೋಗ್ರಾಮ್ ಪೋಪಿನ ಅಲ್ಪಲ ಲೈಟಿಂಗ್ದ ವೀಡಿಯೋ ಮಲ್ದೆ ತೂವೊಲಿ ಅಂಚೆನೆ ಇತ್ತೆ ದೇವಸ್ಥಾನದ ವೀಡಿಯೋ ಪಾಡ್ದೆ ತೂಲೆ ಏತ್ ಶೋಕ್ ಆತನ್ ಮಂದಿರ ಪಂಡ ಮಸ್ತ್ ಖುಷಿ ಆಪುಂಡು ತೂವರೆಗ್. ಬಲೆ ರಾಮದೇವಿರನ್ಲ ನಮ್ಮ ತುಕ ತೂವೊಲೆ ರಾಮದೇವಿರನು ಮಸ್ತ್ ಶೋಕ ಅಲಂಕಾರಲ ಮಲ್ದೆರ್ ಅಂಚಿನ ಒಂದೆತ ತಿತ್ತುಡು ಹನುಮಾನ್ ದೇವೆರ್ನಲ ಗುಡಿ ಮಲ್ದೆರ್ ಹನುಮಾನ್ ದೇವೆರ್ನೆಲ ತೂವೊಲಿ ಮಸ್ತ್ ಶೋಕಾದ ಅಲ್ಪಲ ಅಲಂಕಾರ ಶೋಕ. ಲಕ್ಕನೆ ಮಲ್ತದು ಐತ ಉಲೈತುಲ್ಲೆ ರಾಮದೇವಿರುಲ್ಲೆ ಮಸ್ತ್ ಶೋಕ ಆತನ್ ಮಾತ್ರ ಮಲ್ದಿನ ಮಂದಿರದ ವಿಡಿಯೋ ಪಾಡ್ದೆ ತೋಲೆ ಅಂಚೆನೆ ಮಿತ್ತ ತೊಲ್ಲೆ ಎತ್ತು ಮಲ್ಲ ಫ್ಯಾನ್ ತುಲೆ ಫಸ್ಟ್ ಟೈಮ್ ದೇವಸ್ಥಾನ ಬತ್ತೇವೆ ಕೊಂತೆ ಕುಲ್ಲಿಯ ಅಂಚೆನೆ ಮುಲ್ಪ ಗುವೆಲ್ದ ಕಟ್ಟೆಲ ಉಂಡು ಬಕ್ಕ ಎಂಕಲ್ಲ ವನಸ್ಥಳಿಗ್ ಪೋಯ ಏಪಲ ಮಂದಿರದ ಅಲ್ಪನೆ ಸೈಡೆಡೆ ವನಸ್ ಉಪ್ಪುಂಗೆ ಆಂಡ ಕೋಡೆ ಬ್ರಹ್ಮಕಲಶೋತ್ಸವ ಅಂಚಾದ್ ಚೂರು ನಡಪರಿತ್ತಂಡು ಅಂಚಿನ ವನಸ್ಲ ಮಸ್ತ್ ಶೋಕ್ ಇತ್ತಂಡು ಎಕಡೆ ಪಂಡತೆ ಪ್ರೋಗ್ರಾಮ್ ದಲ್ಪಲ ಲೈಟಿಂಗ್ ಪಾಡ್ದೆರಂದು ತೂವೊಲಿ.
ಎಂಕಲಿಲ್ಲ ಪೋಂದುಲ್ಲ ನಡ್ತೊಂದು ರಿಕ್ಷಾ ಇಜ್ಜಿನಟ್ಟೆ ನಾನು ರಿಕ್ಷಾ ತಿಕ್ಕಂಡ ರಿಕ್ಷಾಡ್ ಪೋಪಿನಿಲ್ಲಗ್ ಅಂಚನೆ ಈ ವಿಡಿಯೋನ ಇಡೀಗೆ ಎಂಡ್ ಮಂತೊಂದುಲ್ಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಕಮೆಂಟ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬಾಯ್.